ಹಾಯ್ ಗಾಯ್ಸ್ ವೆಲ್ಕಮ್ ಟು ದೀಕ್ಷ್ ವ್ಲಾಗ್ ಎಂಚೊಲ್ಲರ್ ಮಾತೇರ್ಲ ಮುರಣ್ಣಿಂಚ ಬುಡಂದೆ ಮೂಜಿ ದಿನ ಬಡ್ಸ ಬರೋದುಂಡು ಇನ್ನು ಒಂಚೂರು ಕಮ್ಮಿ ಉಂಡು ಅಂಚೆನೆ ಮಧ್ಯಾಹ್ನ ಮುಟ್ಟ ಇಂಚೆನೆ ದೊಂಬಿತ್ತಂಡ ಯಾವುದೇ ಪಂಡ ಕುಂಟು ಪುರಾಣಲ ಒಂಚೂರು ನುಂಗವಲ್ಲತೆ ಒಕ್ಕ ಮುರಂದಲ ಕನೆ ಬಡ್ಸ ಬರೋಂಚಿನ ಕುಂಟು ಪುರ ಕರೆಕ್ಟ್ ನುಂಗುರ್ಲೇಜಿ ಚಂಡಿ ಚಂಡಿಪ್ಪುಂಡು ಒಂತೆ ಮಧ್ಯಾಹ್ನ ಮುಟ್ಟ ದೊಂಬತ್ತಂಡ ಯಾವು ಒಂಚೂರು ನುಂಗುಂಡ ಯಾವು ಈ ಸಂಡೆ ಒಂದು ದಿನ ಎಲ್ಲಡಿತ್ತಂಡ ಅವೇ ಟೆನ್ಷನ್ ಉಪ್ಪುನು ಕಾಂಡೆ ಚಾಕ್ದಾದ ಮಧ್ಯಾಹ್ನ ಕಜಕ್ದಾದ ಅವೇ ಟೆನ್ಷನ್ ಉಪ್ಪುನು ಕೋಲ ಟೆನ್ಷನ್ ಇಜ್ಜಾತು ಬಾಕಿ ದಿನ ಆಡಲ್ಲ ನಮಗೆ ಎಂಚೇತನ ನಡಪುಣ ಆಂಡ ಸಂಡೆ ಒಂಜಿ ದಾದ ಆಂಡಲ ಸ್ಪೆಷಲ್ ಉಪ್ಪೋಡು ದಾಪುಂಡು ಇನ್ನಿಂಕ್ ದಾದ ಮಂಡ ಕಾಂಡೆ ಚಾಕು ಓಕೆ ಮಲ್ಲಿಗೆ ನೀರು ದೋಸೆ ಇತ್ತಂಡ ಮಧ್ಯಾಹ್ನ ಮನಸ್ಸಿಗೆ ಅವೇ ಟೆನ್ಷನ್ ಇತ್ತು ಕಜಕ್ಕು ದಾದ ಮಲ್ಪೋನು ಉಂಡು ಮೀನ್ದ ಕುಲ್ಲ ಬೈಜರಿ ಜಿನ ಇಪ್ಪೊಡ್ತಾನಾಗ ಒಂದು 2-3 ಮೀನ್ದಾಕುಲು ಬರ್ಪೇರು ನಮಕ್ ಓಪುನಾಂಡ ಮಾರ್ಕೆಟ್ಗ್ಲ ಪೋಲಿ ಒಂಚೂರು ದೂರ ಉಂಟು ಮಾರ್ಕೆಟ್ ನಾಳೆ ಮಿತ್ತ ಮುಟ್ಟ ಪೋಲು ದಸ್ಸಿನ ಪುಲ್ಪಾಯರನ್ ಮೀನ್ದಾಲ ಬತ್ತು ಜೆಂಡ ನೂರ್ಗೆ ಸೊಪ್ಪು ಉಂಡು ಲಾಸ್ಟ್ ಗವೆನೆ ಮನ್ಪು ನೂರ್ಗೆ ಸೊಪ್ಪುಲ ಒಂಜಿ ದಾಲ್ದ ಮನ್ಪು ಗಂದುಲ್ಲ ಮೀನು ಬತ್ತಡ ಮೀನು ತೆತ್ತೊಂದು ಗಂದುಲ್ಲ ಮೀನು ಬಯ್ಯ ಮುಟ್ಟ ಒಂಜಿ ತುಂಬು ಬರ್ಬಡ ಮಾರ ಶೋಕು ಅಂಡ ಬಟ್ ಸೊಪ್ಪಂದೆ ವೆದರ್ ಉಪ್ಪಾಡಿ ನೀ ಒಂಜಿ ವೆದರ್ ಒಂಜಿ ಶೋಕು ಪಾಡು ತುಂಬ ಉಪ್ಪೆಲ್ಲ ಅಪ್ಪ ಒಂಜಿ ಓಡೆಗನ ಪಿಡೈ ಪೋಯರ್ಲ ಒಂಜಿ ಕೀಲಾಪುಂಡು ವರ್ಷ ಬರೋಂದಿತ್ತನ ಒಂದು ಜಾಲ್ ಜಪ್ಪನ ಬುಡ್ಸಿದ್ದು ಬಾಕಿ ದಿನ ಪೂರ ಪೋಂದು ಉಪ್ಪತ್ತೆ ಅಂಚ ಜಾಲ್ ಜಪ್ಪನ ಬುಡ್ಸಿದ್ದು ಕೀಲಾಪುಂಡು ಇಟ್ಲಿಗೆ ನನ್ನ ವೀಡಿಯೋಸ್ ಪೂರ ಲೈಕ್ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಏನೋ ವಾಯ್ಸ್ ನಿಗ್ಲಿಗೆ ಕ್ಲಿಯರ್ ಏನೊಂದು ಪಂದು ದಯಪಂಡಿಂಕ್ ಶೀತ ಆತನಂತೆ ಎಂಚ ಶೀತ ಆಡಂದು ಗೊತ್ತು ಚಂಡಿ ಆತಜ್ಜಿ ಬಡ್ಸಾಗ ಆಂಡಲ ಎಂಚ ಶೀತ ಆತಂಡು ತರೆಬೇನೆ ಪೂರ ಉಂಡು ಅಡ್ಡು ಪೂರ್ನಾಗ ನಮಕ್ ಗಾಳಿ ಪೋಪುಡತೆ ಸೊ ಐ ಟ್ಯಾಂಕ್ ಶೀತ ಆದಪ್ಪು ಪೆದ ವೆದರ್ಗೆ ಎಂಚ ಶೀತ ಬರ್ಪುಂಡು ಎಂಚ ಜ್ವರ ಬರ್ಪುಂಡು ಅಂತ ಗೊತ್ತಾಗ್ಬುಜಿ ದಾದ ಅವಸ್ಥೆನ ದಾದನ ಅಂತೂ ಇಂತೂ ವೆಯ್ಟ್ ಮಂತಿನೇಕ ಒಂಜಿ ಮೀನ್ದಾರ್ ಬತ್ತೇರಿ ಮಮ್ಮಿ ಮೀನ್ದಾರ್ ಬತ್ತೇರಿ ತೂಕದಾದ ಮೀನು ಉಂಡು ಒಂದು ವೆಯ್ಟ್ ಮಂತಿನೇಕ ಸಾರ್ಥಕ ಆಂಡು ಒಂಜಿ ಮೀನ್ದಾರ್ ಬತ್ತೇರು ಮಮ್ಮಿ ಮೀನ್ದಾರ್ ಬತ್ತೇರಿ ಮೀನ್ದಾರ್ ಮೀನು ಯಬ್ಬಾ ಎಂಚಿ ನಂದು ಇರ್ನು ತನಲ್ಪ ಅಂದು ಓಂಡು ಎಲ್ಲಿಲ್ಲ ಬೊಂಡಸ್ ಬೊಂಡಸ್ ಬೋಡದೆ ಬೋಡು ಅದು ಕಮ್ಮಿ ಕೊರ್ಪೇರು ಗೊತ್ತಾಯ್ ಪಾಡ್ಲೆ ಒಂಜಿ ನಿಂಕ್ಲ ಭುವಿಗೆ ಬಾಲೆಗೆ ಬೊಂಡಸ್ ಕಲರ್ ಪೂರ ಪತ್ತನು ಬಾರಿ ಖುಷಿ ಒಂದು ನಿಂಕ್ ಬೊಂಡಸ್ ಕಂತಿನೇಕ ಮೀನ್ದಾರು ಇಲ್ಲ ದಾಲುಡು ನೋಡೆ ಬಂದೇನದಿತ್ತೆ ಆಂಡ ಬೊಂಡಸ್ ಪತ್ತ ಬೈತೇರು ಇಜಿನ ಬಂಗುಡೆ ಭೂತಾಯ ಅವೇ ಉಪ್ಪುನು ಮೀನ್ ದಾಕಲ್ಡ ನಿಂಜಿ ಸ್ಪೆಷಲ್ ಬೊಂಡಸ್ ಸಿಗದ ನಿಂಗೆ ಮಸ್ತ್ ಇಷ್ಟ ಬೊಂಡಸ್ ಪಂಡ ಬಲೆ ಬೊಂಡಸ್ ಕಲ್ಸಿ ಪೆಂಚಿ ಬಂದ್ಬಿಟ್ಟು ವರ್ಕ ಇದು ಕಪ್ಪು ಕಪ್ಪುದು ಚೋಲಿನ ಪೂರ ದಿಪ್ಪೋಡು ಫಸ್ಟ್ ರಪ ರಪ ಕಪ್ಪು ಬೊಂಡಸ್ ಪನ್ಪರ ದಾಲ ಬಂಗಜ್ಜಿ ಒಂಜಿ ಉಪ್ಪುಣುದುಲೆ ಒಂದೇನು ದೆಪ್ಪೋಡು ಬೊಕ್ಕ ದಾಲ ಕ್ಲೀನ್ ಮನ್ಪರ ತಿಕ್ಕುದು ಐತಲ್ಲ ಕ್ಲೀನ್ ಉಪ್ಪುಂಡು ಬೊಂಡಸ್ ಅಂಚಿಂದ ನಮ್ಮ ಫಿಶ್ ಬೇತೆ ಫಿಶ್ದೆಲ್ಲ ಕತ್ತು ಬೊಂಡಸ್ಸು ಅಂತ ಕ್ಲೀನ್ ಉಪ್ಪುಂಡು ಕ್ಲೀನ್ ಮಂತ್ ಕಂತೆ ಈತೆ ಒಂತ ಐನಿ ಬೊಂಡಸ್ ಕ್ಲೀನ್ ಮಂತ್ ಅನ್ನಾಗ ಈತೆ ಐನಿ ಇಂಚ ಕಟ್ ಮಂತದೆ ತೊಂದೆ ರೌಂಡ್ ರೌಂಡು ಕೆಲವೇರು ಉದ್ದೊತ್ತೆಲ್ಲ ಕಟ್ ಮನ್ಪೇರು ಈರುಳ್ಳಿ ಕಟ್ ಮಂತು ಒಂದುಲ್ಲೇರು ಬೊಂಡಸ್ ಸುಕ್ಕಾಗ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಪುಡಿ ಸುಕ್ಕ ಮನ್ಪೆರೆ ನಮ್ಮ ಸಾಮಾನು ಪೂರ ಪೊತ್ತುದೆ ತೊನುಗ ಏನು ಮುಲ್ಪ ಒಂಜಿ ಪತ್ತೆ ತಾತ ಮುಂಚಿ ಪಾಡ್ದು ಪೊತ್ತೊಂದುಲ್ಲೆ ಈತ್ ಕೊತ್ತಂಬರಿ ಇದೆ ತೊನೊಂದುಲ್ಲೆ ಸಾಸಿವೆ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಯಾವು ಈತ್ ಯಾವು ಅರ್ಧ ನೆತ್ತಾತೆ ತೊನಗ ಸಾಸಿವೆ ಪಟ ಪಟ ಪನೊಂದು ಇತ್ತಿಲಕ್ಕನೆ ಐಲಿಡ ಆಜರಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಎಡೆ ಮುಂಚಿ ಒಂಜಿ ಅರ್ಧ ನೀರುಳ್ಳಿ ಪಾಡೊಂದುಲ್ಲೆ ಅರ್ಧ ಫ್ರೈ ಆವಡಂತೆ ಅರ್ಧ ಜೀರಾ ಈತು ತಾರ ಇದೆ ತೊನ್ನೊಂದಲ್ಲೇ ಮಂಜಲ್ ಪಾಡ್ಗ ತಾರ ಇದೊಟ್ಟಿಗೆ
ಯಾವೊಂದು ಕೊತ್ತಿನ ಸುಕ್ಕ ಮಲ್ಪರೆ ಫಸ್ಟಿಗೆ ಎಣ್ಣೆ ಪಾಡ್ಗ ಪ್ಯಾನ್ಗೆ ಎಣ್ಣೆ ಚೂರು ಕುಜ್ಜೊಂದು ಬರ್ತೀನಿ ನೀರು ಪಾಡ್ಗ ಫ್ರೈ ಆಗೋಂಥ ಈರುಳ್ಳಿ ಎಣ್ಣೆಡೊಂಥ ಈರುಳ್ಳಿ ಸೂಪ್ ಫ್ರೈ ಆಗೋದು ಮೆಸಲ್ ತಪ್ಪು ಈರುಳ್ಳಿ ಫ್ರೈ ಆಗೋದು ಟೊಮೆಟೊ ಪಾಡ್ಗ ಪಾಡ್ಗ ತರಕಾರಿ ಟೊಮೆಟೊ ಪಕ್ಕ ನೀರುಳ್ಳಿ ಟೊಮೆಟೊ ನೀರುಳ್ಳಿ ಸೋಪ್ ಅಂತ ಎಣ್ಣೆಡು ಫ್ರೈ ಆವಡು ಟೊಮೆಟೊ ನೀರುಳ್ಳಿ ಸೋಪ್ ಸ್ಮ್ಯಾಶ್ ಹಾಕೊಂಡು ಮತ್ತೆ ಕಡೆದಿಟ್ಟಿನ ಮಸಾಲ ಪಾಡ್ಗ ಚೂರು ನೀರು ಪಾಡ್ದೆ ನಿಂಚ ಒಂಚೂರು ಗಟ್ಟಿ ಗಟ್ಟಿ ಕಡೆದಿದ್ದೆ ರೈಸ್ ಕುಕ್ಕತ್ತೆ ಅಂಚೆನ ನೀರು ಆ್ಯಡ್ ಮಾಡ್ಕೊಂಡಿದ್ದೀನಿ ಗ್ಯಾಸ್ ಒಂಚೂರು ಲೋ ಫ್ಲೇಮ್ ಒಂದು 5 ಮಿನಿಟ್ಸ್ ಅರೆ ಕುಕ್ಕದ್ಯಾಗ ಒಂದು ಬರ್ತಂಡು ಕೊದ್ದಿ ಒಂದು ಬರ್ತಂಡು ಇತ್ತು ನಮ್ಮ ಬೊಂಡಸ್ ಆ್ಯಡ್ ಮಾಡ್ಬೇಕು ನೆಕ್ ಮೆಲ್ಲ ಮಿಕ್ಸ್ ಮಾಡ್ಬೇಕು ಪಾಸ್ತದಲ್ಲಕ್ಕ ತೋಜ್ಜಿ ನೀರು ತಲ ಪಾಡುಜಿ ಅನು ನೀರು ಬುಡ್ಪುಂಡು ಬೊಂಡಸ್ ಅಂಚ ಅದು ನೀರು ಪಾಡುಜಿ ಬೊಂಡಸ್ ಬೇಯೊಂದುಂಡು ಉಪ್ಪು ನಿಕ್ಲೆ ಬೋಡಿನ ತೂದು ಉಪ್ಪು ಆ್ಯಡ್ ಮಾಡ್ಕೊಳ್ಳಿ ಒಂದಕ್ಕೆ ಉಪ್ಪು ಆ್ಯಡ್ ಮಾಡ್ತೊಂದುಲ್ಲ ಒಂತ ಕೊಡ್ತು ಇಮೆಟ್ ದಾಳ ಒಂದುಂಡು ಪಿಟೇಷನ್ ಇಂಕ್ಲ ರೆಗ್ಯುಲರ್ ನಾ ತೊಗರಿಬೇಳೆ ಸಾರ್ಲ ಐಕ್ ನುಗ್ಗೆ ಸುಪ್ಪಾಡ್ದೇರಿ ಎನ್ನ ಬೊಂಡಸ್ ಕುಕ್ಕಿಂಗ್ ಕಾಂಪಿಟೇಷನ್ ಏನು ಒಂತ ಪೊರ್ತು ಬೊಂಡಸ್ನ ಬಾಯಿ ಎತ್ತದ್ದು ಬೇಕು ಒಂದಿಲ್ಲದೆ ಪಂಡವು ನೀರು ಕುಡ್ಕೊಂಡು ಬೊಂಡಸ್ ನೀರು ಆಜಾಡಿಂಡು ಇಂಕ ಡ್ರೈ ಬೋಡು ಬೊಂಡಸ್ಡು ನೀರು ಪೂರ ಆಜಿಂಡು ನಾನು ನಮ್ಮ ಇಕ್ ತಾರ ಆ್ಯಡ್ ಮಾಡ್ತೊಂದು ಅಕ್ಕ ತಾರ ಆ್ಯಡ್ ಮಾಡ್ತಗ ನೀರು ಪೂರ ಶೂಕ್ ಆಜಿಡು ನಮ್ಮ ಒಂದು 2 ಸರ್ಕಿಟ್ ಉಜ್ಜೋದು ಒಂದು 2 ನಿಮಿಷದೀಗ ಜಾಸ್ತಿ ಕೊಡ್ಸಿ 2 ನಿಮಿಷ ಯಾವು 2 ನಿಮಿಷದೀಗ ಅಡಿಗೆ ನಮ್ಮ ಪೊಡಿ ಸುಕ್ಕ ರೆಡಿ ಹಾಕೋದು ನಿಕ್ಲೆಗಿ ನೀನು ಬೊಂಡಾಸ್ ಪೊಡಿ ಸುಕ್ಕ ಇಷ್ಟ ಆಗಿತ್ತಲ್ಲ ಒಂದು ಜನ ವಿಡಿಯೋಗಳು ಲೈಕ್ ಮಾಡ್ಪ್ಲೇ ಅಂಚೆನೆ ನನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಲಿ ಹಾಡು ಪೊಡಿ ಸುಕ್ಕ ಫ್ರೆಂಡ್ಸ್ ತುಯ್ಯರತೆ ನಾನು ಬೊಂಡಾಸ್ ಪೊಡಿ ಸುಕ್ಕ ಎಂಚ ಮಲ್ತೆ ಪಂದು ಈ ವಿಡಿಯೋನ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್ ಬಾಯ್ ಟೇಕ್ ಕೇರ್